ಮಾತಾಡಲು ಸೊಲ್ಮೆಲು ಬಂಧುಲೆ ಒಂಜಿ ದೈತ ಬಿತ್ತು ಅವು ಪರಮಾತ್ಮನ ಸೃಷ್ಟಿ. ಆ ಬಿತ್ತನ್ನು ನೆಲಕ್ಕೆ ಬಿತ್ತದು ಐಕೆ ಮಣ್ಣು ಗೊಬ್ಬರ ಪಾಡ್ದು ನೀರು ಕೊಡ್ದು ಬೊಲ್ಪದ ವ್ಯವಸ್ಥೆನ ಮಲ್ತದು ಮೋಕೆ ಜೋಕೆ ಅನುಪಣೋಡು ತಾಂಕಡಿಂದನ ಮಾತ್ರ ಆ ಬಿತ್ತಿರ್ದು ದಯ್ಯಾದು ಮರ ಅದು ಫಲ ದೆತೊಂಡ್ರೆ ಸಾಧ್ಯ ಆಪುಂಡು. ಅಂಚನೆ ಪ್ರತಿಭೆ ಪನ್ಪಿನವು ನರಮಾನ್ಯಾಗ ಆ ಪರಮಾತ್ಮೆ ಕೊಡ್ತೀನಿ ಅಂಚಿತ್ತಿನ ಮಾಮಲ್ಲ ಹುಡುಗಿರ ಅಂಚಿತ್ತಿನ ಹುಡುಗಿರಾಗ ಒಂದು ಎಡ್ಡೆ ವೇದಿಕೆಯನ್ನು ಕೊಡ್ದು ಅಕಲ್ನ ಬುಲೆಚ್ಚಿಲ್ಗೆ ಪೆರಿತಾಂಗ್ ಕೊರ್ಪಿನ ಅಂಚಿತ್ತಿನ ಕೆಲಸ ಮಲ್ಪುನಲ್ಲ ಅಗತ್ಯವನ್ನು ಅಂಚಿತ್ತಿನ ಒಂದು ಅಗತ್ಯವನ್ನು ತಗೊಂಡು ನಮ್ಮ ಟಿವಿ ಒಂಜಿ ಹೊಸ ಲೇಸು ನುಣ್ಣು ಮಲ್ತೀನಿ. ನಮ್ಮ ತುಳುನಾಡದ ಕಲಾವಿದರನ್ನ ಚಾತುರ್ಪುನು ತೋಜಾವರೆ ಒಂದು ನಾಟಕ ಬಲೆ ಬುಲಿ ಫಲೆ ಇನ್ನು ಕನಗ 4ನೇ ಎಸಲ್ದ ಐಸರ ಸಂಬರ ಪುಡುಂಡು ಈ ಒಂಜಿ 4ನೇ ಎಸಲ್ಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ. ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಸಂತೋಷ್ ಕುಚ್ಚಲಕ್ಕಿ ಅಂಚನೆ ಅವಲಕ್ಕಿ ಐತ ಒಟ್ಟಿಗೂ ಈ ಒಂಜಿ ಲೆಸ್ಗೆ ಮಾಮಲ್ಲ ಒತ್ತು ಸಹಕಾರ ಕೊಡ್ತೀನಿ. ಏರೆಂದು ಬಣ್ಣ ಏಷ್ಯಾದ ನಂಬರ್ 1 ಪೇಂಟ್ ಪನ್ನೊಂಚಿತ್ತಿನ ಪುಗಾರ್ತೆ ಪನ್ನೊಂಚಿತ್ತಿನ ನಿಪಾನ್ ಪೇಂಟ್ ರೋಹನ್ ಕಾರ್ಪೊರೇಷನ್ ಐತ ಒಟ್ಟಿಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಮರ್ಗಿಲ್ದ ಸಾಕಾರ ಒಂಜಾತು ಜನಕಲ್ಲಂಡಗಲ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಉಡಲಗಂತದ್ದು ಸೊಲ್ಮೆನ್ ಪನೊಂದು ಇತ್ತ ಕಲಕ್ಕೆ ಕಲಾವಿದರನ್ನ ಎದುಕನೊಂಚಿತ್ತಿನ ಪೊರ್ತುಡು ಅಕುಲು ಕಲಕ ಜತ್ತದ ಅಭಿನ ಮಲ್ಪನೊಂಚಿತ್ತಿನ ಪೊರ್ತುಡು ಅಕಲ್ನ ಅಭಿನದ ಉಲ ಮರ್ಮದಾದ ಸಂಗತಿ ದಾದ ಒಂದೇನು ಪೂರ ತೆರೆದು ಅಕಲ್ನ ದಾದ ವಿಶೇಷ ಲುತ್ತನು ನೆನು ಪೂರ ಜತ್ತದ ಪೆಜಿದ್ದು ತೀರ್ಪುಗಾರರನ್ನ ಪೀಟೋಡು ಒಲಗಾತಿರ ನಮ್ಮ ತುಳು ರಂಗ ಭೂಮಿ ಅಂಚನೆ ಸಿನಿಮಾ ಲೋಕದ ಪುಗಾರ್ತದ ರೆಡ್ಡೆ ಸಾಧಕ ನಿರ್ದೇಶಕರನಕುಲು ಒಂಜಿ ತೆಲಿಕೆದ ಬೊಳ್ಳಿ ಇಡೀ ಲೋಕನೆ ತಿಳಿಪಾದಿನ ಅಂಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರೆ ಅಂಚನೆ ಕಲಾ ಸಂಗಮದ ಒಟ್ಟುಗು ಅವೇತೋ ಸಾವಿರ ಕಲಾವಿದನ ರಂಗಭೂಮಿ ಕೊಡ್ತೀನಿ ಅಂಚಿತ್ತಿನ ರಂಗಭೂಮಿನ ಬಾರಿ ಎತ್ತರಗು ಮುಟ್ಟಾದಿನ ಅಂಚಿತ್ತಿನ ವಿಜಯಕುಮಾರ್ ಕೋಡಿಯಲ್ ಬಲ್ರು 2 ಜನರಲ್ಲಿ ಕಲ ಮಾತಿರ ಪರ್ವಾದು ಮೋಕೆ ಹಿಡಿದುಕೊಂಡೊಂದು ಇತ್ತ ಕಲಕ್ಕೆ ಜಪ್ಪರೆ ಉಲ್ಲೇರು ರಂಗಧರಣಿ ಕಡೆಗೋಳಿ ಸಂಗತಿ ದಾದಂದ ಬಂಡ ಇನ್ನು ನಮ್ಮ ಅಲ್ಪ ಕೇನುವ ಸಾಲೆಗೆ ಪೋಪಿನ ಜೋಕುಲ ಅತ್ತಂದಂಡ ಅವಡಿಗ ಪಿದೆ ಪೋಪಿನ ಅಂಚಿತ್ತಿನ ಜೋಕುಲಿಗೆ ಒಯ್ನಾಂಜಲ ಒಂಜಿ ಚಾಕ್ಲೇಟ್ ಕೊಡ್ದ ಅತ್ತಂದಂಡ ಬೆತೆ ಮರಳು ಪತ್ತಾದ ಅಕಲೇನ ಮಂಗೆ ಮಲ್ತದು ಕಂಡಿದು ಕೊನಪಿನ ಪಣ್ಣ ಕಿಡ್ನಾಪ್ ಅಲ್ಪ ನಂಚಿತ್ತಿನ ಕಥೆನ್ ಕೇನುವ ಕಂಡಿದು ಕೊನೆಯದು ಬೊಕ್ಕ ಕಾಸುಗ ಅತ್ತಂದಂಡ ಬೆತೆ ಸಂಗತಿನ ಅಕುಲು ಕೇನ್ ನಂಚಿತ್ತಿನ ಕಥೆಲ್ನ ಕೇನುವ ಈ ಜೋಕುಲ್ನ ಅಪಹರಣದ ಬಗೆಟ್ ಒಂಜಿ ವಿಚಾರವನ್ನು ಪತ್ತೊಂದು ನಿಕಲ ದುಂಬತಿಗಿಡು ಬರವಲ್ಲರು ರಂಗಧರಣಿ ಅಮ್ಮ ಎಂಕ ಆಂಬೋಡು ಅಮ್ಮ ಎಂಕ ಚಿಚಿ ಬಪ್ಪುಡು ಅಮ್ಮ ಎಂಕ ಚಾಕ್ಲೇಟ್ ಬೋಡು ಅಮ್ಮ ಎಂಕ ನಿದ್ದೆ ಬಪ್ಪುಡು ಅಮ್ಮ ಇಡೆ ಬಲೆ ಅಮ್ಮ ಚಾಲೆ ಹೋಗುಜಿ ಅಮ್ಮ ಎನ್ನೊಟ್ಟಿಗೆ ಚಾಚಿಲೆ ಅಮ್ಮ ಅಮ್ಮ ಇರೆಂಕ ಇಷ್ಟ ಅಮ್ಮ ಯಾವ್ದಣ್ಣಮ್ಮ ಯಾವ್ದಂಡೆ ಕುಲ್ಲೆ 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 ಸಮಾಧಾನ ಮಾಡ್ಕೊಳ್ಳಿ ನೀರು ಬರ್ಲೆಮ್ಮ ಡೆಸ್ಪರೇಟ್ ಔಟ್ಸ್ ಇನ್ನ ಬೇರೆ ಅರ್ಥ ಆಗ್ಬಿಡಮ್ಮ ಸರ್ ಎನ್ನ ಬೇನೆ ನಿಕ್ಲೆಗೆ ಅರ್ಥ ಆಪುಜಿ ಸರ್ ಎನ್ನ ಬಾಲ ಕಿಡ್ನಾಪ್ ಆದ 3 ವರ್ಷ ಆಡತ್ತೆ ಸರ್ 3 ವರ್ಷ ಆಡ್ತಿಂಚು ಸ್ಟೇಷನ್ಗೆ ಬರೋದಿಲ್ಲ ಆಟಾಡಲು ಪ್ರಯೋಜನ ಆಂಡೆ ಓಕೆ ಎಂಚ ಸರ್ ಎಂಗುಲು ಪೊಲೀಸ್ ತಕ್ಲೆ ನಂಬುನು ಮೇಡಮ್ ಅಜ್ಜಪ್ಪ ನೋಡಿ ಎಂಕ್ಲೆನ ಕೆಲವು ಜವಾಬ್ದಾರಿ ಉಂಟು ಎಂಕುದಲ್ಲ ಕೈಗಟ್ಟು ಕುಲ್ತಿಜ ಹಿರೇಗಿರ್ನ ಒರಿ ಮಗ ಅಂಚಿದ್ರ ಸಾರ ಕೇಸು ಇದೆ ಬರೋದು ಮಲ್ಕೊಡು ನಮ್ಮ ದೇಶಡು ಕಿಡ್ನಾಪ್ ರೇಪ್ ಮರ್ಡರ್ ದಿನ ಜಾಸ್ತಿ ಆವೊಂದು 2024 ರೇಷಿಯೋ ಪ್ರಕಾರ ಕರ್ನಾಟಕಡೆ ಬೇತೆ ಒಲ್ಲತ್ತು 180 ಪೊಣ್ಣು ಜೋಕುಲು 104 ಆಂಜೋಕುಲು ಕಿಡ್ನಾಪ್ ಆತಿ ಇನ್ನೊಂದು ಬಾರಿ ಮಲ್ಲ ಚಿಲ್ಡ್ರನ್ಸ್ ಮಾಫಿಯಾ ಬಂಡ ಸ್ಕ್ಯಾಮ್ ಅಂಚಪಂದ ಡಿಪಾರ್ಟ್ಮೆಂಟ್ ಮಣಿಪಂದ ಕುಳಿತಿರ್ತದೆ ಪೇರೆಂಟ್ಸ್ ನಕಲು ಜೋಕ್ಲ ಬಗ್ಗೆ ಗಮನ ದೆತ್ತೋ ನೋಡು ಜೋಕ್ಲು ಸರಿಯಾದ ಸ್ಕೂಲ್ ಕಾಲೇಜಿಗೆ ಹೋಗುದಿಲ್ಲೇರ ಕಾಲೇಜಿಗೆ ಮುಗಿಬೊಕ್ಕ ಸರಿಯಾಯಿನ ಪೊರ್ತುಡು ಇಲ್ಲಡೆ ಬರೋದಿಲ್ಲೇರ ಬೊಕ್ಕೊಜ್ಜಿ ಮೊಬೈಲ್ ಜೋಕ್ಲು ಕೇನಿ ಕೂಡ್ಲೆ ನಮ್ಮ ಮಲಮಲ್ಲ ಮೊಬೈಲ್ ಐಫೋನ್ ಅವು ಒಂದು ಬಂದು ದೆತ್ತು ಕೊರ್ಪ ಜೋಕ್ಲು ದಾದ ತೂಪೇರು ದಾದ ಮಲ್ತೊಂದುಲ್ಲೇರು ನಮ್ಮ ತೂಪನ ಎಲ್ಲ ತಾನು ಹೆಚ್ಚು ಕಮ್ಮಿ ಆಟ ಏರೇನು ದೂರುವಾರು ಪೊಲೀಸ್ ತಕ್ಲೇನು ಡಾಕ್ಟರ್ ಹಾಕ್ಲೇನು ಅತ್ತಮ್ಮ ಈರಂಚ ಮಲ್ತಾರನತ್ತು ಜಾಗ್ರತೆಗೆ ಬನ್ನಿ ಆತಿ ಹಿರೇಕರ್ ದಾದ ಪಡ್ಡಾರು ಪೊಲೀಸ್ ತಗಲು ದಾಲ ಬೇಲೆ ಮಲ್ತೊಂದು ಜಾಗ್ರತೆ ಎಂಕ್ಲ ಬೇನಿಲ್ ಎಂಕ್ಲು ನಿಷ್ಠೆಡು ಮಲ್ತೊಂದಿಲ್ಲ
ಕೈ ಕಟ್ಟು ಕುಲೀಜ, ಕೈ ಕಟ್ಟು ಕುಲ್ದೀಜ. ಎಕ್ಸ್ಕ್ಯೂಸ್ ಮಿ ಸರ್. ಓ ಚೈತ್ರ, ಪ್ಲೀಸ್ ಕಮ್. ಕೇಸ್ನ ಬಗ್ಗೆ ಇದೆಲ್ಲ ಇನ್ಫಾರ್ಮೇಶನ್? ಎಸ್ ಸರ್, ಆಯ್ಕೆ ಬರ್ತೀನಿ. ವೆರಿ ಗುಡ್. ಗುಡ್. ತುಲಮ್ಮ, ಈರ್ನ ಮಗನ ಕೇಸಿಗಿಂದ ಹ್ಯಾಂಡಲ್ ಮಲ್ಪರೆ ಬತ್ತಿನ ಕ್ರೈಮ್ ಬ್ರಾಂಚ್ದ ಸ್ಪೆಷಲ್ ಆಫೀಸರ್ ಚೈತ್ರ. ಅದೇ ಸರ್, ಆಂಜೋನಕ್ಲೆ ಹಿಡ್ದು ಆವದಿನ ಬೇಲೆ ಈ ಪೊಣ್ಣು ಹಿಡ್ದು ಆಪುಂಡು ಪನ್ಪಿನ ಇರು. ಹ್ಯಾವ್ ಇಟ್. ನಂಬಿಕೆ ಇತ್ತು ಸರ್, ಇನ್ನು ಕೌಲ ಸಾಯ್ತು. ಸುಮತಿ ಮೇಡಮ್, ಯಾಲ್ ಒಂಜಿ ಬಾಲದ ಅಪ್ಪೆ ಬರ್ಬದನಿಗೆ ತೊಳು ತೊಳು ಬರ್ಬದನಿಗೆ ಚೈತ್ರ ಒಂದು ಬಲೆ ಸರ್, ಎಲ್ಲೆಲ್ಲ ಪೊಡಿ ಜೋಕ್ಲನ್ ಕಿಡ್ನಾಪ್ ಆಗ್ತದ ಊರವರು ಸಪ್ಲೈ ಮಾಡ್ಕೊಳ್ಳ. ಚೈತ್ರ బాలకి పేరు కొరదిల్ల చెప్పడా అంతే సార్. ಬೇರೆ ನಮ್ಮತ್ತಾರೆ ಗುಜಲ ತಂದು ಬರ್ತಾರೆ ಸರ್. ಎಲ್ಲ ಮರ್ಯಾದೆ ಪಾಡು ಸರ್. ಎನ್ನದಾಲ ತಪ್ಪಿಂಚು ಸರ್. ಬೇರೆ ಒಕ್ಕಡೆ ಹೋಯ್ತು ಬರ್ತೀನಿ ಸರ್. ಬರ್ತೀನಿ ಸರ್. ಈ ಬಾಲನ್ ಕಿಡ್ನಾಪ್ ಮಾಡಿ ಓಲ್ದಿದ್ದ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ನೆಂಪಿಜ್ಜಿ ಬೇನಾಪಡು ಇದ್ದು ಜೋಕ್ಲೆನ್ ಕಿಡ್ನಾಪ್ ಮಾಡ್ದತ ಅಕ್ಕಲ ಪಪ್ಪ ಮನಕ್ಲೆ ಏನ್ ಬೇನಾದಿಪ್ಪಡು ಮರ್ಯಾದೆ ಸತ್ಯ ಬಾಯ್ಬಿಡು. ಇದು ನಿನ್ನ ಮೂಲ ಕೋಪೆ. ಚೈತ್ರ ಅಲ್ಲಿಗೆ ದಾದನ ಫಂಡ್ ರೌಂಡ್ ಗೆತ್ತ ಬೊಬ್ಬೆ ಪಾಂಡ ಜಾಗ್ರತೆ ಪಣಿಯ ಪಣಿಯ ಮಸ್ತ್ ದೂರ ಸರ್. ತಾಡ್ದಾನಟುಟೋರಿ ಕಂಗಾರಾಜು ಬಂದು ಉಲ್ಲ ಸರ್. ಆಯನೆ ಸರ್ ಪೂರ ತಪ್ಪಲ್ಪನಿ ಯಾನ್ ಗಾಲಿ ಜೋಕ್ಲ ನನಗೆ ಎತ್ತಾವಣಿ ಮಾತ್ರ ಸರ್. ఒక ఆయన జోకులను కన్ను కై కరుమురు ఎత్తదు ఓడాడే సప్లై మల్పే సార్. నెడదమితే అంక నాలాగా వచ్చింది సార్. అది అమ్మాయ ఏనాడు ముట్లే సార్. ఈత తప్పదు తల వచ్చింది. ಅಯ್ಯ ಒಳ್ಳೆದು ಗೊತ್ತಿಲ್ಲ. ಅಯ್ಯ ಒಳ್ಳೆದು ಗೊತ್ತು ನನಗೆ ಹೇಳಿ. ಚೈತ್ರ, ದೇರ್ ಇಸ್ ನೋ ಟೈಮ್. ಲಿಫ್ಟರ್ ಅಮ್ಮ ಇರ್ಲಿಕ್ಕೆ ನೋಡಿ. ಅಮ್ಮ
కర్ల కొడి ఆంజిది పోతుండు ఏ మొదటి కొల్దుండు ఏ బెప్పు మట్టెలిడు జెప్పి కర్ల కొడి ఆంజిది పోతుండు ఏ మొదటి కొల్దుండు ఏ ನ್ಯಾಯೊಡು ಪೊಣೆಪಿನ ಕಾಕಿಲು ಬಾಕಿಲು ನೂಕುದು ಪೆರಿಯೇ ಕಣ್ಣಿಗೆ ಎನ್ನೆನು ಪಾಡುದು ದೊಣ್ಣೆಡು ಕಾಪೆಲು ಕಾಪೆರಿಯೇ ವರ್ಷ ಮೇಲೆ ಪೊರೆಲೊಂದುಂಡು ಕಣ ನೀರೇ ಅರಿಯೊಂದುಂಡು ಕರಿಪೋಯಿನ ಬಾಲೆದ ನೇಲೆನೆ ಕುಂಬುದ ಜೋಂಪುಲಿಯ ತೊಟ್ಟಿಲದ ಸೌದನೆ ಇಜ್ಜಿ ಬುಲಿ ಪುಗು ಬಿಲೆ ಹಿಜ್ಜ ದೇರೆ ರೇ ರೇ ರಾ ದೇರೆ ರೇ ರೇ ರಾ ದೇರೆ ರೇ ರೇ ರಾ ದೇರೆ ರೇ ರೇ ರಾ పుండు కాకి దండు మూల నాడుండా ಇದನೆ ಒತ್ತಾವಾ ಬಾಲೆ ಎತ್ತಾವಾ ಊರು ಬಲನೆ ಪಾಡಿದಿರೇ ಬಾಲೆ ಕಣ್ಣಿಗೆ ತೋಜುವೆನೆ ಅನ್ಯಾಯದ ಕಂಟೆಲು ಕುದು ಕೊಡುಯೇ ಕಲುವೇರೆ ಚಂಡೊನೆ ಬಲಿ ಪೊಡುಯೇ ದೇರೆ ರೇ ರೇ ರಾ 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 ಮೇಡಮ್ ಮೇಡಮ್ ಬಡ್ಚಿ ಮೇಡಮ್ ಈ ಪೊಲೀಸಿಂದು ಗೊತ್ತಂಡು ಆಯ್ಕೆ ಎರುವೆ ಮೇಡಮ್ ಪೋಯ್ ಮೇಡಮ್ ಅಲ್ತು ಏಯ್ ಮರಿಪತೆ ಕುಲ್ಯ ಅಧಿಕ ಪ್ರಸಂಗ ಮಿನಿ ಪಾತ್ರ ಜಾಗ್ರತೆ ಏ ಪಲಾಡಿ ಎಂಚ ಬಿಹೇವ್ ಮಲ್ಪು ಅಂಚನೆ ಬಿಹೇವ್ ಮಲ್ಪು ಪೋ సెల్వియా అన్నా జోకులు బిజినెస్ குழந்தை வேணுமா ஜோக்கல் அட
Quick, quick. Quick. Hello, sir. Yes, sir. Easy, sir. ಅಂಚಿನದಲ್ಲ ಎಮರ್ಜೆನ್ಸಿ ಸಿಚುವೇಶನ್ ಕ್ರಿಯೇಟ್ ಆಗ್ತಿತ್ತು ಸರ್ ದಾಲೈತನೆ ಯಾನೇ ಕಾಲ್ ಮಾಡ್ತಾರೆ ಸರ್ ಶೋರ್ ಸರ್ ಥ್ಯಾಂಕ್ ಯು ದಾದಾಂಡು మేడం ఎన్న పాప అవును పెద్ద సాధ్యం ఇచ్చి మేడం ఏం చిన్న గలీచిన పరిస్థితి మేడం అవును ఉప్పు నంచుత వచ్చే వచ్చి చోక్లెట్ కళ్ళు కైకరించి మేడం అమ్మ మొదలేమునక కర్లు కత్తెర్ను మేడం ఎన్న పాప ఇంక దిక్కుని చెరుగొచ్చు అండ్ ఆ చోక్లెట్ అప్పేమన్నాడు ఎత్తాలే మేడం ఎత్తాలి దాదా లోకల్ వచ్చానా దాదా ಸೆಲ್ವಿ దాదా ಅವಳು ಒಂದು ಪೊಲೀಸ್ ನಾಯ್ದ ವಾಸನ ಬರ್ತಿದ್ದ దాదా దాదా ಸೈತೆ ಪಾಲ್ ಹಲ್ಕಟ್ ಸೆಲ್ವಿ ನಿಹತ್ತದ ಸುಳ್ಳು ಬಂದ್ಬಿಟ್ಟಾರು ಅಂಡ ಇನಿ ಅಲ್ಲ ಮೋನೆ ಸುಳ್ಳು ಸುಳ್ಳೆ ತೋಜೊಂದಿತ್ತು बोलो पुलिस बोले पुलिस बोले पुलिस नाच कर चैन किंचा बत के रहे ये लोग नरम होने ಅಜ್ಜಿಗಾರ ಒಂದು ಎನ್ನ ಬದುಕುನ ಸಾದಿ ಗುಳು ಯಾನು ಬದುಕೊಡುಂದಾಂಡ ಇಂಚಿತ್ತಿನ ಬೇಲೆ ಮಲ್ಪಡೆ ನೆತ್ತ ಪಿರವು ಏರುಲ್ಲರಿಂದ ಇಂಕ ಕಂಪ್ಲೇಂಟ್ ಡೀಟೇಲ್ಸ್ ಗೊತ್ತಾವಡು ಅಕ್ಕಸೋಗು ಲೆಂಚಿದಿದು ತುಂಡಲ ನೆತ್ತ ಕಡೆ ಕೊಡಿ ಗೊತ್ತಾಂದು ದಾಯಪಂಡ ಆತು ಜನ ಒಳ್ಳೆ ಬತ್ತಿನ ಒಂದೇ ಒಂಜಿ ಆಂಜೋ ಪೊಲೀಸ್ ಜೊಪ್ಪ ಪೋತಿಜಿ ಅಂಚಿನವಳು ಇವರ್ತಿ ಪೊಣ್ಣು ಹೋವಣ ಹೋವಣ ಬೇಡ பொண்ணு பட்ட தாதாதென்னமை பொண்ணு பட்ட ஆதிலந்து அஞ்சலந்து ನಿನ್ನಂಚಿನ ರಕ್ಕಸನ್ ಬೆಂದಿನ ಅಪ್ಪಲ ಒಂದು ಪಣ್ಣನೆ ಅಮ್ಮಗೆ ಅಮ್ಮ ಯೋಗಸಿ ಹಲೋ ಸರ್ ಸರ್ ತಂಗರಾಜನ ಎನ್ಕೌಂಟರ್ ಆಡಿ ಸರ್ ಆ ಎಂಕಲ ಮಿತ್ತ ಕೈಮಾಲ್ ಬರಬತ್ತು ಸರ್ ಎನ್ಕೌಂಟರ್ ಮಲ್ಪದೆ ಬೇತ ಆಪ್ಷನ್ ಇದ್ದಾನೆ ಅಂದ ಸರ್ ఆయన ಬೇಗ ಫೋರ್ಸ್ ಕಡಪಲೆ ನಿನ್ನ ಮಾತು ಕ್ಲಿಯರ್ ಮಲ್ಪಡು ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಮೇಡಮ್ ಬಲೆ ಬಿಟ್ಟಿನ ಬಾಲೆ ಏನು ಪಾಪು ಪಾಪು
ಎನ್ನ ಪಾಪು ಲಕ್ಕಲೆ ನಮ್ಮ ಬೈದಿನಿ ಲಕ್ಕಲೆ ಮಗ ನಮ್ಮ ಬೈದಿನಿ. ಅಯ್ಯೋ ದೇವರೇ, ಈತ ದಿನ ನಾನು ಬದುಕಿನ ಮುಂದೇನು ತುಯ್ಯನ್ನ ದೇವರೇ, ಮುಂದೇನು ತುಯ್ಯನ್ನ ಅಪ್ಪ ಲಕ್ಕಲೆಮ್ಮ ನಿನಗೆ ಅಮ್ಮ ಬುಚ್ಚ ಓಡತ್ತೆ ಮಗ ಆಯ್ತ ನಮಗಿಲ್ಲ ನಮ್ಮ போய் கோப்புக இரு நான் தூக்கு போயம்மா வந்தப்பா ஒரு அம்மலே புள்ள மக ஒரு அம்மலே ಎಂಚ ಬಾಲನಿ ಎಂಚ ಮಂತರು ದೇವಲ ಎಂಚ ಮಂತರು ಮಕ್ಕಳು ಒರ ಅಮ್ಮಲೆ ಪುಲೆ ಅಮ್ಮ ಬೈದಿಲ್ಲ ಅಕ್ಕಲೆ ಮಗ ಅಮ್ಮ ಬೈದಿಲ್ಲ ಅಕ್ಕಲೆ ಅವಳ ಅಕ್ಕಲೆ ಮೇಡಮ್ ಮೇಡಮ್ ಜೋಕ್ಲೆ ದಾಂತಿನ ಅವ್ವೇತೋ ಅಪ್ಪೆರ್ಲೆನ ಕಣ ನೀರು ಒಂಜಿ ಮೇಟಾಂಡ ಅವ್ವೇತೋ ಅಪ್ಪೆರ್ಲೆನ ಕೈಡ್ದು ಒಯ್ತಿನ ಜೋಕ್ಲೆನ ನರಕ ಸದೃಶ ಬದುಕು ನನೊಂಜಿ ಮೇಟು ನಾನಾ ಏಸೋಡು ಜೋಕ್ಲೆನ ಕಂಡದು ಮಾರ್ದು ಕಾಸ್ತ ಪಟ್ಟೊಡು ಕುಲ್ಲುನ ಈ ದಂಧೆಗೆ ಅಂತ್ಯನೇ ಇಜ್ಜ ಅಪ್ಪೆರ್ಲೆನ ಕಣ್ಣೀರ್ಗೆ ಬಿಲೆನೇ ಇಜ್ಜ ಪೊಡಿ ಜೋಕ್ಲೆನ ಬೇನೆಗೆ ಮುಕ್ತಿ ಇಜ್ಜ ಉಂದೆತ್ತ ಪಿರೌದ ಆ ಮಾಫಿಯಾಗೆ ಶಿಕ್ಷೆನೇ ಇಜ್ಜ ನಿರ್ಧಾರ ಸಮಾಜದ ಪ್ರತಿಯೊರಿ ಮಾನವೀಯತೆದ ವಿದ್ಯಾವಂತ ಜೀವಿಲೆಗೆ ಬುರ್ತಿನ ದಾದ ಪನ್ಪರು ರಂಗಧರಣಿ ಕಡೆಗೋಳಿ ಅಕೆರೆದು ಸುತ್ತು ಯಾನೆಚ್ಚ ಪಾತ್ರ ರುಚಿ ಖಂಡಿತವಲ್ಲ ಪಾತ್ರ ನಕುಲಕುಲು ಅಂಡ ಕುಸಿದಾದ ಮಂಡಿ ಒಂಜಿ ಕಾರ್ಯಕ್ರಮದ ಸಂಯೋಜಕ ಆದ ನಿರೀಕ್ಷೆ ಮಲ್ದಿನ ಹೆಚ್ಚ ಭಂಗ ಬಿಡೊಂದಿಲ್ಲ ಕಲಾವಿದರ್ನ ಕೂಟದಕ್ಕಲು ಖಾಲಿ ಅಪಗಪತ ಇನ್ನ ನಬಿನಲ್ತು ಪೋಂದು ಜೇರು ಬೋಡ್ತಿನಾತ್ ತಾಯ್ರೆ ಮಲ್ದಿನ ಸಂಕ ಸ್ಪಷ್ಟ ತೋಜೊಂದುಂಡು ಒಂಜಿ ಪ್ರಹಸನಂದಾಂಡಲ ಒಂಜಿ ಕಿರು ಚಿತ್ರ ಮಲ್ಪಲೆಕ ಪ್ರಯತ್ನ ಮಲ್ದಾರು ಕುಡಂಜಿ ಇಡೀ ನಮ್ಮ ಈ ಕೂಟಂದತ್ತು ಇಡೀ ಒಂಜಿ ಕಾರ್ಯಕ್ರಮದ ಹೊರಟು ಅದ್ಭುತವೇನ ಕಲಾವಿದರು ಆಣುಲ್ ಅಂಚನೆ ಪೊಣ್ಣುಲು ಬೋಡ್ತಿನ ತೆಗೆದಿರು ಇನಿ ಬಹುಶಃ ಕುಡಂಜಿ ಆ ಸಾಲ್ಗೆ ಸೇರ್ಪಡೆ ಆಪಿನಾರು ಚೈತ್ರ ಕಲ್ಲಡ್ಕ ಒಂಜಿ ಪೊಲೀಸ್ ಅಧಿಕಾರಿನ ಪಾತ್ರ ಈ ನಮ್ಮನೆ ಮಲ್ಪೊಲಿಂದ ಎಂಕ್ ಒಂಜಿ ಬಾರಿ ವಿಶೇಷ ತೋಜನ ತೀರ್ಪಕ್ಕೇನು ತೀರ್ಪು ವಿಜಯ ನಡೆಸರು ಮಲ್ಪ ನಮಸ್ತೆ ಮಾತರೆಗ್ಲ ಒಂಜಿ ರಂಗು ಬತ್ತುಂಡ ಬಲೆ ಬಲಿ ಪಲೆ ಒಂದು ನಾಟಕಕ್ಕೆ ಒಂಜಿ ಅಪ್ಡೇಟ್ ಆತಿನ ಸೂಚನೆ ತಿಕ್ಕೊಂಡುಂಡು ಒಂಜಿ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗಂತ ಆ್ಯಕ್ಷನ್ ಟಚ್ ತಿಕ್ಕೊಂಡು ಬಲೆ ಬಲಿ ಪಲೆಗೆ ಲಾಸ್ಟ್ ಆ ಕೈ ಬರ್ಪುನ ಒಂಜಿ ನವ್ಯ ನಾಟಕದ ಟಚ್ ತಿಕ್ಕೊಂಡು ಸ್ಕ್ರೀನ್ ಬತ್ತದ ಸಿನಿಮ್ಯಾಟಿಕ್ ಟಚ್ ಮೂಜಿ ರೀತಿದ ಟಚ್ ತಿಕ್ಕೊಂಡು ಈ ಕಾನ್ಸೆಪ್ಟಿಗೆ ಆ ಪೆಟ್ಟು ತಿಂತಿನವರೆಗೆ ಮಾತ್ರ ಸೆಲ್ಯೂಟ್ ಒಂದು ಬೋರ್ಡು ಏಪಲ ರಂಗೋಡು ನಮ್ಮ ನಾಟಕ ಮಲ್ತೊಂದು ಅಪ್ಪ ಕೊಂಚ ಕೆಪ್ಪೆಗೆ ಹಾಕೋನ ಸೀನ್ ಇತ್ತು ಎಂಕ ತಾಗಂಡು ಇಡೆ ತಾಗಂಡು ಆಗ ಒಂತೆ ಪಲ್ಲ ಎಂದು ಪುರ ಬರ್ಕೊಂಡು ಮೂಲಿ ಎತ್ತು ಪೆಟ್ಟು ತಿಂದಿರಾರು ತೊರ್ತು ಮಾಡ್ದೇರು ಇಷ್ಟ ಅಂಡ ಪಾತ್ರನ ಮಸ್ತ್ ಎಡ್ಡೆ ಮಲ್ತಿದಾರಲ್ಲ ಎಲ್ಲಿಯ ಪಾತ್ರ ನಾನು ಶೋಕ್ ಮಲ್ತೀರಿ ಇನ್ಸ್ಪೆಕ್ಟರ್ ಆರು ಲೇಡಿ ಇನ್ಸ್ಪೆಕ್ಟರ್ ಅಡ್ಡೆ ಮಲ್ದೇರು ನನಂಜಿ ಇನ್ಸ್ಪೆಕ್ಟರ್ ಬೊಕ್ಕ ತಂಗವೇಲು ಒಂಚೂರು ಕ್ಲಾರಿಟಿ ಕಡಿಮೆ ಇತ್ತು ಡೈಲಾಗ್ ಶುರು ಸ್ಟಾರ್ಟಿಂಗ್ ಒಂಚೂರು ಎಡ್ಡೆ ಅದನ್ನು ಅವು ಪಾತ್ರನೇ ಚೇರು ರಕ್ಷಿತಾ ಬಾಲೆ ಐತೆ ಮಸ್ತ್ ಪುದರ್ ಮಲ್ತಿನ ಬಾಲೆ ರಾಜೇಶ್ ವಿಟ್ಲನ ಬಾಲೆ ಐತೆ ಟೋಟಲ್ ಕಾನ್ಸೆಪ್ಟ್ ಇಷ್ಟ ಅಂಡ್ ಬಲೆ ಬಲಿ ಪಲೆ ಈ ರೀತಿ ಬರೋಡು ಎಂಜಿನಂಡ ಒಂಜಿ ನವ್ಯದ ಟಚ್ ಎಲ್ಲ ಬೋಡು ಒಂಜಿ ಜಾನಪದ ಟಚ್ ಇತ್ತಿನ ಇಂಚಿನ ಆ್ಯಕ್ಷನ್ಲ ಒಂಜೊಂಜಿ ಬತ್ತರ್ನ ಇತ್ತಿನ ತೂಪು ನಕ್ಲಿಗೆ ಭಿನ್ನ ಬೇತೆ ಬೇತೆ ಮರ್ಗಿಲ್ಡ್ ಪೋಯ್ಲ ಕಾಪುಂಡು ಇಷ್ಟ ಅಂಡ ಮಸ್ತ್ ಖುಷಿ ಅಂಡ ಎಫರ್ಟ್ ಉಂಟು ಮಸ್ತ್ ಚೇತನ್ ಪಿಲಾರ್ನ ಸ್ಕ್ರಿಪ್ಟ್ ಯಾನು ಫಸ್ಟ್ ಮೇಡ ಬಂಡೆ ಸ್ಲಮ್ಮು ಮತ ಉಂಡು ಅಲ್ಲ ಯುವ ಶೆಟ್ಟಿ ನಾನು ಅಂದೇನಿ ಅಂಡ ಅಂಜಿನ ಕಾನ್ಸೆಪ್ಟ್ ಪೂರ ಆರ್ಡ ಬರ್ಕೊಂಡ ನಮ್ಮ ರಗಡ್ ಒಂದು ಪೂರ ಬಟ್ ಸೂಪರ್ ರೆಡ್ಡಿ ಆತನು ಖುಷಿ ಅಂಡ ಆಲ್ ದ ಬೆಸ್ಟ್ ಸ್ವಲ್ಪ ರೆಡ್ಡಿ ಜಲಲ ನಿರ್ದೇಶಕರನಕುಲು ಸಿನಿಮಾಲ ಮಲ್ತೊಂದು ಉಪನಕುಲು ಈ ಒಂಜಿ ವೇದಿಕೆಟ್ಲ ಒಂಜಾತ್ ಜನಕ್ಕೆ ಅವಕಾಶ ಕೊಡ್ತೀರಿ ನನ್ನಲಾತ್ ಜನಕ್ಕೆ ಅವಕಾಶ ತಿಕ್ಕರೆ ಯಾವ ತೂಕ ಲಯನ್ ದೇವದಾಸ್ ಕಾಪಿ ಕಾಟ್ರಿ ಹೆಂಗೆ ಖುಷಿ ಆಯ್ತು ಬಂದಾಗ ಎಂಕಲ್ ಕಾತೊಂದಿತ್ತ ಕೆಲವು ದಾದನ್ಲ ಪೊಸತ್ತು ಬರಡು ಒಂಜಿ ಪೊಸತ್ತು ಪ್ರವೇಶ ಆಯ್ಲೆ ಕಾರಣ
ನೈಜತೆಗೆ ಭಾರಿ ಒತ್ತು ಕೊಡ್ತಾರೆ ಚೇತನ್ ಪಿಲಾರ್. ಬಕ್ಕ ಈ ಪೊಲೀಸ್ ಡ್ರೆಸ್ ತುಲೆ ವಿಜಯರೆ, ಪೊಲೀಸ್ ಆ ಡ್ರೆಸ್ ವೆರಿ ನೀಟ್, ಒರಿಜಿನಲ್ ಪೊಲೀಸ್ ಅವು ಅಂಚನೆ ತೋಜು ನಿಜ ಕೆಲವು ಅಂಚಿನ ತೋಜು ದಯಪನ ಕೆಲವು ಸರ್ತಿ ಐನು ಒಂಚೂರು ಉದಾಸೀನ ಮಲ್ಪೇರು ಅರಣ್ಯ ಪೊಲ್ಲಾದಿನ್ಗೆ ನೆಕ್ ಬೋಡಾದ ಅರಣ್ಯ ಇಲಾಖೆದೆಲ್ಲ ಪಾಡ್ವೇರು ಅವು ಕೆಲವು ಸರ್ತಿ ಆಂಡ್ ಅಂದು ಒರಿಜಿನಲ್ ಆ ಲುಕ್ ಬೈದನ ಎಂಕ್ಲೆಗ್ ಇಂಚ ತೂಪಿನ ಹಾಕ್ಲೆಗ್ ಪೊಲೀಸ್ ಸ್ಟೇಷನೇ ಆದ ಕೊಡೋದು ಅವು ಪೂರ ಈ ಪೊಲೀಸ್ ಆವಡು ಚೈತ್ರ ಕಲ್ಲಡ್ಕ ಆವಡು ಅಂಚ್ ಪಕ್ಕ ಇನ್ಸ್ಪೆಕ್ಟರ್ ಆವಡು. ಬಟ್ ಅಭಿನಯದ ರೀತಿ ತೂನಾಗ ವಿಜಯರ್ ಪನ್ಲೆಕ್ಕನೆ ಆರು ಪೆಟ್ಟು ತಿಂದನೆಲ್ಲ ಎಡ್ಡೆ ಮಲ್ದಿರಾರು ಪೆಟ್ಟು ಆ ಕ್ಯಾರೆಕ್ಟರ್ ಬಹುಶಃ ಸಿನಿಮೋಗಾನಾಗ ಅವು ಬೇತೆ ಲೆವೆಲ್ಡ್ ತೋಜುನು ಸಿನಿಮೋಗಾನಾಗ ಕೂಡಲ ಅವು ಇಂಟರ್ ಕಟ್ ಶಾರ್ಟ್ಸ್ ಅವು ಒಂದು ಪುರ ಬಂದಾಗ ಅಭಿನಯ ಕೂಡಲ ಎಡ್ಡೆ ತೋಜುನು. ಆಂಡ ಮೂಲು ವೆರಿ ನ್ಯಾಚುರಲ್ ಚೈತ್ರ ಇರು ತೋರ್ತದಾರದಲ್ಲ ಈ ಲೋಕದತ್ತವು ಒರಿಜಿನಲ್ ಪೊಲೀಸ್ ಇರುವಲ್ಲ ತೂದು ಪೋಡು ತೋರ್ಪುನೇನು ಈಜಿನ ಆನಮ್ನೆ ತೋರ್ಪೇರ ಚಾನ್ಸ್ ಇಚ್ಚಿ ಅರಡ ಪಂತಾರ ಸಾರಿ ಕೇಂಡಾರ ಚೈತ್ರ ಕೇಂದ್ರ ಟೋಟಲಿ ದಾದಾತನ ಪಂಡ ಒಂಜಿ ಸಂದೇಶಲುಂಡು ಬೊಕ್ಕ ನವ್ಯ ನಾಟಕದ ಒಂಜಿ ಟಚ್ಲುಂಡು ಅವು ಚೇತನ್ ಪಿಲಾರ್ ಪಂಡಿ ಕೊಡ್ಲಿ ಒಂತೆ ಆಲೋಚನೆ ಭಾರಿ ದೂರದ ಆಲೋಚನೆ ಮಲ್ಪೇರು ಬೊಕ್ಕ ಪ್ರೆಸೆಂಟಿಂಗ್ ಅವು ಚೇತಂಡ ಒಂಜಿ ಹೊಸತ್ತು ಒಂಜಿ ಶಕ್ತಿ ಉಂಡು. ಚೇತಂಡ ಒಂಜಿ ನಿರ್ದೇಶಕ ಉಲಾಯಿ ದೆಂಗದುಗುಲ್ದೆ ಎನ್ನ ಕಲಾವಿದೆ, ಚಾಪರ್ಕ ತಂಡದ ಒಂಜಿ ಕಲಾವಿದೆ, ನಿರ್ದೇಶಕೆಲ್ಲ ಉಲಾಯಿ ಉಲ್ಲೆ ಒಟ್ಟುಗು ಬೊಕ್ಕ ಸ್ಕ್ರಿಪ್ಟ್ ನಾಟಕ ಬರೆಪಿನೊಂಜಿ ತಾಕತ್ಲ ಚೇತನ್ ಪಿಲಾರ್ಗೆ ಖಂಡಿತ ಉಂಡು. ಈ ಸ್ಕ್ರಿಪ್ಟ್ ತೂನಾಗ ಒಂದು ಹೊಸತ್ತು ಒಂಜಿ ಕಲ್ಪನೆ ಒಂಜಿ ಪೊಲೀಸ್ ಸ್ಟೇಷನ್ ಬೊಕ್ಕ ಈ ಜೋಕಲ್ನ ಕಳವಾಪಿ ನಮ್ಮ ದಿನಕ್ಕೊಂಜಿ ಪೇಪಾಡ್ತು ಒಂದುಪ್ಪ ಅಸಹಾಯಕತೆ ಬೊಕ್ಕ ಅಂಚಿನ ಜನಕುಲು ಒಂಜಿ ನೆತ್ತೆರ್ತುದು ಪೋಡಿ ಅಂದಿನ ಅಂಚಿನ ಒಟ್ಟಾರೆ ಅವು ಕಡುಪುನಂಚಿನೇ ಒಂಜಿ ಕ್ಯಾರೆಕ್ಟರ್ ಅವು ಆಚಾರನ ಮಲ್ದೇರು ರಾಜೇಶ್ ಆಚಾರನ ಅವು ಅಂಚಿನ ಉಲ್ಲ ಅಕ್ಲೆಗೆ ಒಯ್ತಲ ಗೊಡವೆಜ್ಜಿ ಸಂಸಾರ ಇಜ್ಜಿ ಜೋಕ್ಲಿಜ್ಜಿ ಅವು ಆ ಜೋಕಲ್ನ ಬೇನೆನೇ ಹಾಕ್ಲಿ ಗೊತ್ತಾವಂದಿನ ಅಂಚಿನ ಕ್ಯಾರೆಕ್ಟರ್ನು ಭಾರಿ ಪೊರ್ಲು ಮಲ್ದಾರು ಅವ್ರು ಲೈಕ್ ಮಲ್ದಾರು. ಪ್ರತಿ ಒರಿಲ ಎಡ್ಡೆ ಬೆಂತೇರು ಈ ಸ್ಕ್ರಿಪ್ಟ್ಗೆ ಎಡ್ಡೆ ಬೆಂತೇರು ಅಪ್ಪೆ ಮಗಿ ಬೊಕ್ಕ ಟೋಟಲ್ ಸ್ಕ್ರಿಪ್ಟ್ ಐತ ಎಂಡ್ಗೆ ಆ ಜೋಕ್ಲನ ಅಸಹಾಯಕತೆ ಸಮಾಜಗೊಂಜಿ ಸಂದೇಶ ನಮ್ಮ ಜೋಕ್ಲೇನು ಜಾಗ್ರತೆ ಮಲ್ಪೋಡು ಬೊಕ್ಕ ಆ ಜೋಕುಲು ನಮ್ಮ ದುಂಬದ ಭವಿಷ್ಯ ಒಂಜಿ ಅಪ್ಪೆನ ಬೇನೇನು ಭಾರಿ ಶೋಕು ಎಕ್ಸ್ಪ್ರೆಸ್ ಮಲ್ದಾರು ಚೇತನ್ ಪಿಲಾರ್. ಮಾತೆರ್ನ ಅಭಿನಯ ಲಾಯ್ಕ್ ಆತನು ಚೈತ್ರ ಕಲ್ಲಡ್ಕ ಅಂತೂ ನೆಟ್ ಸ್ಪೆಷಲ್ ಆದ ಯಾನ್ ಪನ್ಪೆ ಒಂಜಿ ಒರಿಜಿನಲ್ ಪೊಲೀಸ್ ಗತ್ತು ಬೊಕ್ಕ ಒರಿಜಿನಲ್ ಬಾಡಿ ಲ್ಯಾಂಗ್ವೇಜ್ ಉಂತುನ ಪೋಪಿನ ಸ್ಟೈಲ್ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಈಗ ಮಸ್ತ್ ಇಷ್ಟ ಆಂಡು ಭಾರಿ ಖುಷಿ ಆಂಡು ಬೊಕ್ಕ ಇರಗೆ ಫ್ಯೂಚರ್ ಉಂಡು. ನೆಕ್ಸ್ಟ್ ಇದು ಹೆಚ್ಚಿನ ಅಂಶ ಚಾಪರ್ಕ ತಂಡೋಗು ಬರ್ಪಾರ ಸುದ್ದಿ ಉಂಟು. ಚೇತನ್ ಸ್ಕ್ರೀನ್ ಯೂಸ್ ಮಲ್ಪನಾಗ ಶೂಟ್ ಮಲ್ತ ನಿಕಲ್ ಪಾಡು ಬರುತ್ತೆ ಅವು ಬೋರ್ಡ್ ಔಟ್ಡೋರ್ ಇರಾಗ ಮೂಲ ತೋಜ ಪೂಜೆ ಆ ಕಾರಣಕ್ಕೆ ಮಲ್ಪಾರು ಆ ಲೆಂತ್ ಕಮ್ಮಿ ಮಲ್ಪಲೆ ಒಂಜಿ ನಮ್ಮ ಎಂದು ಐತೆ ನಮ್ಮ ಮ್ಯಾನ್ಯುವಲ್ ಮಲ್ಪನೆಕ್ಲ ಐಕ್ಲ ಡಿಫರೆನ್ಸ್ ಉಂಟು ಶೂಟಿಂಗ್ ಎಂಜಲ ಮಲ್ಪೋಲಿ ಆ್ಯಂಡ್ ಇರಾಗ ಏತ್ ಅಗತ್ಯ ಉಂಟು ಆತೇನು ಮಾತ್ರ ಮಲ್ಪಲೆ ಫುಲ್ ಸಾಂಗ್ ಅನ್ನು ಕೊರೋಚು ಅಂಚ ಅವು ಕೊರಿಗುಟ್ಲ ನಿಕಲ್ ಎಫರ್ಟ್ ಕಮ್ಮಿ ಆಯ್ಲಾಕ ತೋಜುಂಡು ಅವು ಖಾಲಿ ಐಟೇ ಒಂದು ಎಡ್ಡೆ ಆತನ ಅವು ಆ್ಯಂಡ್ ಆತ ಲೆಂತ್ ದಿವಚ್ಚಿ ಕೊರ್ನಾಗ ನಮಗೂ ಅಸಾಧ್ಯ ಉಂಡು ಅವೇನು ಮಾತ್ರ ಅಲ್ಪ ಯೂಸ್ ಮಲ್ಪಲೆ ಇಡೀ ಸಾಂಗ್ ಕೊರಡೊಂದು ಅವು ಒಂಜಿ ಮಾತ್ರ ನೋಟ್ ಮಲ್ ಅವೇನು ಒಂಚೂರು ಜಕ್ ಮಲ್ಪಡತ್ತಂದೆ ಐನು ಉದ್ಯೋಗ ಸಿನಿಮಾದ ಲೆಕ್ಕ ಕೊನೆರಬಲ್ಲಿ ಅವು ಎಂಕ್ಲೆ ಕಡೆ ಐನು ಆಲೋಚನೆ ಮಲ್ತ ಬಟ್ ಟೋಟಲಿ ಓವರಾಲ್ ಸೂಪರ್ ಭಾರಿ ಲೈಕ್ ಆತನು ಕಂಗ್ರ್ಯಾಚುಲೇಷನ್ ವೆರಿ ವೆರಿ ನೈಸ್. ಸೊಲ್ಮೇಲು ಅಂಚನೆ ಈ ನಾಮು ಅವು ಅಕೆರೆ ಗೊತ್ತಾಪಿನಿ ಪ್ರತಿ ಕೂಟದ ಕಲೆಗೆ ನಮ್ಮ 10,000 ಕೊರ್ಪ ಆಯ್ತಾ ಒಟ್ಟುಗು ಸಂತೋಷ್ ಡಬಲ್ ಸ್ಟಾರ್ ಮಕ್ಕಳಿರ್ದು ಉರ್ಪೆಲರಿಲ್ಲ ಕೊರೊಂದಲ್ಲ ನಮ್ಮ ಟಿವಿದ ಸುರೂರ್ ದಿಂಚಿ ಪುನಂಚಿತಿನ ಹಿರಿಯ ಕಾರ್ಯಕ್ರಮ ಸಂಯೋಜಕರನ್ನು ಚಿತನ ನವೀನ್ PB ವೇದಿಕೆ ಬರೋದು. ಮೊದಲೇ ಅಕೆರಿಗೆ ನಮ್ಮ ಈತೆ ಪನ್ಪಿನಿ ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕರಿಗೆ ಈ ಒಂಜಿ ಪೊರ್ಲುದ ಚಿತ್ರೀಕರಣದ ಇಡೀ ಕೂಟದ ಕಲೆಗೆ
ಆಯಮೆಂದತ್ತು ಪ್ರತಿ ಒರಿಯಗ್ಲ ಉಡಲಗಂತದ ಸೊಲ್ಮೆನ್ ಪರೊಂದು ವಿಶೇಷವಾದ ನಮ್ಮ ತೀರ್ಪುಗಾರರಗಲು ಖಾಲಿ ತೀರ್ಪು ಮಾತ್ರ ಕೊರ್ಪಿನತ್ತು ಹೊಸ ಸಲಹೆ ಸೂಚನೆ ಕೊರ್ಪಿನ ನನ್ನ ದುಂಬ ಗೆಂಚಾವಿನ ಎಡ್ಡೆ ಮಲ್ಪೊಲಿ ಬನ್ನುಂಚಿತಿನ ವಿಚಾರನ ಮಧ್ಯದ ಕೊರೊಂದಲೇರು ಅಕಲೆಗ್ಲ ವಿಶೇಷವನ್ನ ಸೊಲ್ಮೆನ್ ಬಂದು ತೂಗಿನ ನಿಕಲೆಗ್ಲ ಮಲ್ಲ ಸೊಲ್ಮೆದೊಟ್ಟು ಗಿನಿ ತೆಗೆದಾಗಪ್ಪ ಸೊಲ್ಮೆಲ್ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಈ ಲೇಸಿಗೆ ಬಲದಿಂಜಾದೇರು ರೋಹನ್ ಕಾರ್ಪೊರೇಷನ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಅಶೋಕ ಬಿಸಿನೆಸ್ ಸೆಂಟರ್, ನಿಪ್ಪಾನ್ ಪೇಂಟ್, V2 ರಿಯಾಲ್ಟಿ. ಮರ್ಗಿಲ್ಲ ಸಾಕಾರ